ನಮಸ್ಕಾರ ಮತ್ತೆರೆಗ್ಲ ಎಂಚಲ್ಲರು ಇನಿಯನ್ ಅರಿತ ಪುಟ್ಟು ಮಲ್ತೊಂದುಲ್ಲೆ ಒಂದು ಕೇಳದ ರೆಸಿಪಿಂದೆ ಪನೊಲಿ ಹೆಚ್ಚದಲ್ಪ ಮಲ್ಪೆರ್ ಐಕಿಂದ ಒಂಜಿ ಮಿಷಿನ್ಲ ಬರ್ಪುಂಡು ಆಂಡ ಇನಿ ನಮ್ಮ ಮಿಷಿನ್ ಪೂರ ದಾಲ ಯೂಸ್ ಮನ್ಪಂದೆ ಇಲ್ಲಡೆ ಸುಲಭಡೆ ಎಂಚ ಪುಟ್ಟು ಮಲ್ಪುನ್ ಪಂದ ತೂಕ ಇಲ್ಲೇ ಏನ್ ಮುಲ್ಪ ರಡ್ಡ್ ಕಪ್ಪುದಾತ ಬೊಳಂತರಿದ ತಂದೆ ಇಂದೆ ತಾರ್ಕಂಜಿಗೆ ಎತ್ತದು ಒಂದು ನುಂಗೌಡು ಒಂಜಿ ಎಡ್ಡೆ ಕುಂಟುಡು ಮಿನಿ ಬುಡ್ಪದ ಪಾಡಿಯರ್ ಬಂದಾನ ಒಂಜಿ ಅರ್ಧ ಗಂಟೆದಲ್ಲೇ ಒಂದು ನುಂಗುದು ಸುಕ್ಕಾಪುಂಡು ಇತ್ತಂದೇನು ನಮ್ಮ ಪೊಡಿ ಮಲ್ತೊನ್ಗ ಪೊಡಿ ಮಲ್ಪರೆ ಏನೊಂಜಿ ಮಲ್ಲ ಮಿಕ್ಸಿ ಜಾರ್ ಪಾಡೊಂದುಲ್ಲೆ ಮಿಕ್ಸಿ ಜಾರ್ ಪಾಡಿ ಬೊಕ್ಕ ಮಿಕ್ಸಿನ ಒಂಜಿ ರಡ್ಡ್ ಸುತ್ತು ತಿರ್ಗಂಡೆ ಉಂಡು ಈ ನಮ್ಮ ಮೀಡಿಯಂ ಸಜ್ಜಿಗೆ ಬರ್ಪುಂಡತೆ ಆತ ದಪ್ಪ ಉಪ್ಪೊಡು ಮಸ್ತ್ ಸಣ್ಣ ಮಲ್ಪೊಡ್ಚಿ ಅಂಗಡಿಡ್ಲ ತಿಕ್ಕೊಂಡು ಅಕ್ಕಿ ರವೆ ಪಂಡದು ಅವೆಲ್ಲ ಬೋರ್ಡ ಕಂತದ ಮನ್ಪೊಲಿ ತುಳಿತೇನು ಪೊಡಿ ಮಲ್ತ್ ಕಂತೆ ತಿಲಿಂಚ ಇಲ್ಲಿಲ್ಯ ಮಸ್ತ್ ಸಣ್ಣಲತ್ತು ಇತ್ತಂದೇನು ಗಾಲಿಯ ನೋಡು ನಂಗೆ ಖಾಲಿ ರವೆ ಬೋಡುಪ್ಪುನು ದಪ್ಪದ ಅಂಚ ಅದು ಪೊಡಿ ಬೇತೆ ಉಯ್ಕೊಂಡಲ್ಲಿ ಯೂಸ್ ಮನ್ಪೊಲಿ ತುಲೆಂಕಿತ್ತೆ ರಡ್ಡ್ ಕಪ್ಪುಡು ಒಂಜರೆ ಕಪ್ಪುದಾತ್ ರವೆ ತಿಕ್ಕಂಡು ಇತ್ತೆ ಅನ್ನಿಕ್ ಒಂಜಿ ಕಪ್ಪುದಾತ್ ಪೆರೆದಿನ ತಾರೈ ಪಾಡೊಂದುಲ್ಲೆ ಅಂಚನೆ ಮಲ್ಲ ಚಮಚ 4 ಚಮಚದಾತ್ ಸಕ್ಕರೆ ಪಾಡೊಂದುಲ್ಲೆ ಸಕ್ಕರೆ ನಿಕ್ಲೆ ಚೀಪ್ ಏತು ಬೋಡುತ್ತುಲೆ ಅದು ತೂದು ಪಾಡಿಯಂಡ್ ಅಂಚನೆ ರುಚಿಗೆ ಬೋಡಾಯ್ನಾತ್ ಉಪ್ಪು ಇತ್ತೆಂದಿನವರು ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ನನಗೆ ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ತೊಂದೆ ಬರೋಡು ಮಸ್ತ್ ನೀರು ಮಲ್ಪೊಡ್ಚಿ ಒಂಜಿ ಚೂರು ಪಸೆ ಪಸೆ ಇತ್ತಂಡ ಉಂಡು ಏನು ಮಲ್ಪ ಒಂಜಿ ಕಪ್ಪುದಾತು ನೀರು ಯೂಸ್ ಮಲ್ತೆ ನನ್ನ ಪುಟ್ಟು ಮಲ್ಪರೆ ಇಂಚಿಂದ ಕಜಿಪಾಡ್ನಂಚಿಂದ ಕೋಪಿಗೆ ತೊಂದೆ ಇಂಚಿಂದ ಕೋಪು ಇಜ್ಜಿ ಬಂದಾಂಡ ನಮ್ಮ ಇಡ್ಲಿದ ಗಿಣ್ಣೆಲ್ಲ ಹಾಕೊಂಡು ಐಕೊಂಚು ಸುರುಟು ಎಣ್ಣೆ ಪೂಜೆ ನೋಡು ಎಣ್ಣೆ ಪೂಜಿದು ಈ ಮಿಶ್ರಣನೆ ಅನ್ನಕ್ಕೆ ಜಿಂಜ ಒಂದುಲ್ಲೆ ಜಿಂಜ ಇಬ್ಬಕ ಸರಿಟ್ ಕೈಟೆವರ ಒತ್ತೊನ್ಲೆ ಗ್ಯಾಪ್ ಇಜ್ಜಂದಿಲೆಕ್ಕ ನನ್ನೊಂದೇನು ಬೆಯ್ಯರದಿಕ್ಕ ಬೆಯ್ಯರ ಅನ್ ಮುಲ್ಪ ಸುರುಕೆ ತೊಂದರ್ಗ ನೀರು ಪಾಡ್ದು ಕೊದ್ದೆರದಿತ್ತೆ ತೊಂದೂರ್ದ ಅಟ್ಟಿ ದೀಬೊಕ್ಕ ಈ ಕೋಪು ನೈತ ಮಿತ್ತಿ ದೀದು ಒಂಜಿ 15-20 ನಿಮಿಷ ಅಂಡಲ ಒಂದೇನು ಬೇಯ್ಪಾವ ನೋಡು ಆಯ್ನಾತ್ ಫಾಸ್ಟ್ ದಿ ಓಡ್ಚಿ ಒಂಜಿ ಮೀಡಿಯಂ ಫ್ಲೇಮ್ಡ್ ಬೇಯ್ಪಾವನ್ಲೆ ಇತ್ತೆ ಪುಟ್ಟು ಬೇಯ್ತಿದ್ದು ಪೂರ್ತಿ ಚೌಲಿ ಆಯ್ಬಕ್ಕ ಏನಿಂಚ ಬಿಸತಿಡು ಸುತ್ತಲು ಪಾಡ್ದು ಲಕ್ಕ ಒಂದುಲ್ಲೆ ಒಂಚೂರು ನಂಗೆ ದೆಪ್ಪರೆ ಸುಲಭ ಪುಂಡು ಬಂದು ಬಿಸತಿ ಪಾಡ್ದು ಇಂಚ ಕಂಕನೆ ಕುಡ್ತಾರ ಪಂದಾಂಡ ಸುಲಭ ಬರ್ಪುಂಡು ಎಣ್ಣೆಲ್ಲ ಪೂಜೆದನತೆ ಬೊಕನಿಕ್ ಸೈಡ್ಗೆ ದಾಲ ಬೋಟ್ ಪಂದಾಲ ಇಜ್ಜಿ ಅಂಚೆನೆ ತಿನ್ನುಲಿ ಚೀಪಂಡತೆ ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚೆನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.